ಲಾಕ್ ತಿಪ್ಪರೆ ಕಲ್ಪ ಬುಕ್ಕ ತುಕ್ಕ ನಾನು ತರಕಬಾರ್ದು ಕಪ್ಪ ಕಪ್ಪಾಂಡು. Hi guys, welcome back to my YouTube channel. ಮಾತೆನ್ನ ಚಾಪರ ಪರ್ದಂಡಿ ಎನ್ನ ಚಾತಿ ನನ್ನ ಆವಡು ದಾದ ಪಂಡ ಇನಿ ದೊಡ್ಡಾಗಿತ್ತು ಎಂಕಲೆ ಮೊಬೈಲ್ ಉತ್ತರ ಕಲ್ಪ ದಾಯ ಬಣ್ಣ ಮೊಬೈಲ್ ಉತ್ತರ ಪಂಡಾರೆ ಕಾಲ್ ಪೂರ ತೆಪ್ಪರೆ ಆಪುಂಡು ಅಂಡ ನಮಕ್ ಕಾಲ್ ಪೂರ ಮನ್ಪಿರ ಗೊತ್ತಿಜಾರೆ. ಮೊಬೈಲ್ ಮೊಬೈಲ್ ಉಂಡಾರೆಡ ಇಲ್ಲ. ದಾದ ಪಂಡಾರು ಕೋಡೆ ಏರ್ಲಿ ಇಲ್ಲ, ದೊಡ್ಡ ಮಾತ್ರ ಇತ್ತೀರು. ಅರೆಗ್ ಬಚ್ಚಿರ ಬೋಡಿತ್ತೀರಿ ಜರ ಕಾಲ್ ಮನ್ಪಿರ ಗೊತ್ತಿಜಾರೆ. ಇಡೀ ಇಲ್ಲ ಅಡಿ ಮೇಲೆ ಮುಂತೀರು ಬೊಬ್ಬೆದಿ ಉಂತೇರು. ಐಕ್ ಪಿರ ತರಕ್ ಪಂಡೊಂದುಂಡದ ಐಕ್ಲ ಪಂಡೊಂತೇರು. ಅಂಚ ಅರೆಗಿತ್ತವರ ಕಾಲ್ ಪೇರ ಕಲ್ಪಾಗ ಅಂತೆ ಉಲ್ಲ. ಈ ಜನ ಬಂಗ ಆಪುಂಡು ಜಿಂಡಲ ಅರೆ ಕಲ್ಪ ಆವಡ್ದ ಪಂಡ ಏರ್ಲಿ ಜನ ಪಗಾರೆ ಕಾಲ್ ಪೇರೆ ಆಪುಂಡು. ದಾದ ಕಂಡಲ ಬೋಡಾಂಡ ಅಂದ್ ಅಂಚಿತ್ತೆ ಬಲಿತಾರು ಪೋಯಿ ಅರ್ತೆ ಕಲ್ಪೆರಲ್ಲ ತೂಕ ತುಲೆ ದೊಡ್ಡ ನಮ್ಮ ಬೇಲೆ ಬಲಿ ಇರ್ತದೆ. ನೇರು ಮುಟ್ವಿರಿ ಕೆಲವು ಮಾತ್ರ ತಪ್ಪೆ ಪೋಯಿ ದೊಡ್ಡ ನಡಿ ದೊಡ್ಡ ಲಾಕ್ ತಿಪ್ಪೆರನೆ ಗೊತ್ತಿಜಿಗೆ ಆಯ್ತಾ. ಫಸ್ಟ್ ನಮ್ಮ ಲಾಕ್ ತಿಪ್ಪರೆ ಕಲ್ಪ ಬುಕ್ಕ ತೂಕ ಕಾಲದ ಇದು ಲಾಕ್ ತಿಪ್ಪರೆ ಕಲ್ಪಾಗ ಇಲ್ಲಿ ಇಂಚ ಲಾಕ್. ಐಫೋನ್ ಸೆಟ್. ಒಂದು ಲಾಕ್ ಆಡು ಬುಕ್ಕ ಬಂತು ಮುಲ್ಪ ಇಡೆತ್ತುರಿ ಅಮ್ಮ. ಇಂದೇನು ಬುಕ್ ಅಂದೇನು? ಲಾಕ್ ದೇಪರನ? ಹಾಂ. ಒಯ್ದು ಬರ. ಇಂದೇನು ಫಸ್ಟ್ದ ಬುಕ್ಕ ಲಾಸ್ಟ್ದ. ಅಲ್ಲ, ಲಾಕ್ ಬರ ನಿಂಗೆ ಗೊತ್ತಾಪ ನಿಂಗೆ? ಅವಿರಗ್ ಮುಲ್ಪ ದಾಲ ಐಕ್ ಪತ್ತಲೆ ಮುಲ್ಪಲ ಮುಲ್ಪ ಒತ್ತಲೆ ಮುಳ್ಳು ಮುಳ್ಳು ಒತ್ತಲೆಗೆ ಓದ್ತಾರೆ ಬಂದಾಗ. ఉంది. ಅವು ಫಸ್ಟ್ ಒಂದು ಬುಕ್ ಅಂದು. ಫಸ್ಟ್ ಒಂದು. ಹಾಂ. ಹ್ಞೂ. ಒಂದೊತ್ತಲೆ. ಹ್ಞೂ. ಹಾಂ, ಒತ್ತಿರ ಬಂದ ಮುಲ್ಪ ಫಸ್ಟ್ ಫಸ್ಟ್. ಹ್ಞೂ. ಹಾಂ, ಸತ್ತಿರದ. ಹ್ಞೂ. ಎಂಚಿನ ಒತ್ತದ ಬತ್ತಿನ ಮೊಬೈಲ್ ಹೋಗು ಕಾಲಿಂದೇನೆ ಇಂಚ ಒತ್ತನೆ ಯಾರು. ಹ್ಞೂ. ಇದಲ್ಲೇ. ಹ್ಞೂ. ಇದು ಲಾಕ್ ಅದ ಇಂಚ ಇಂಚ. ಹ್ಞೂ. ಹಾಂ, ಒತ್ತಲಿಗೆ ಅದು ಹಾಂ ಇತ್ತಲಿಗೆ ಮುಳುತ್ತಲೆ. ಹಾಂ, ಲಾಕ್ ಇರ್ತಾರೆ. ಹಾಂ. ಹಾಂ, ಮೂಜಿ ನಂಬರ್ ಒತ್ತಿನ ಅಲ್ಲತ್ತ? ಇತ್ತಿರ ಪಿರ. ನಂಬರ್ ಇತ್ತು ಒಂಜಿ ಅದ. ಒಂಜಿ ಇಂದು ಒಂಜಿ ಒಂಜಿ ಮೂರು ಫಸ್ಟ್. ಹ್ಞೂ. ಲಾಸ್ಟ್ ಮುಲ್ಟು ಫಸ್ಟ್ ಇದು ಲಾಕ್ ಮಾಡ್ತೆ. ಒಂದು. ಹ್ಞೂ. ಹ್ಞೂ ಹ್ಞೂ. ಹಾಂ ಹ್ಞೂ, ಕಾಲ್ ಅನ್ಪಿಣಿ ಚೆನ್ನಿಗೆ. ಕಾಲೇಜ್. ತುಲೆ ಅಂತ ಲಾಕ್ ದೆಪ್ಪರೆ ಹೇಳ್ತೇನೆ. ಬುಕ್ಕ ಚೂರು ಬರ್ತಾನೆ ಕೇಳೋಡು ಕಾಲ್ಗೆ ನಿಮ್ಗೆ ಇಡೇ ಬೋಂಡಂಡಿ. ಹ್ಞೂ. ಮುಲ್ಪ ನಂಬರ್ ಪುಡತೆ. ಹ್ಞೂ. ಅಂತರ ಕಲಕ್ತದೆ. ಏನು ಅದ? ಓವೇರ್ ಮಲ್ಲಿಗೆ. ಒಂದು. ಹಾಂ. ಅದ ಹಾಂ, ಹೋಗು ಹೋಗು. ಚೆ ನೀರು ಅರ್ಪಣೆ ಭಯಂಕರ ಈಗ ಅಲ್ಪ ದಿನ ನೀರು ಹಾಕ್ಬಿಟ್ಟಿದ್ರೆ ಬಕೆಟ್ ನಾವು ಇದು ಫಸ್ಟ್ ಇರ್ದಿರಪ್ಪ ನಂದು ಎರಡನೇ ಗೊತ್ತಾಯ್ತು. ಎರಡು ಕಾಲ್ ಮಾಡಿ ಪೇರೆ ಇರ್ಬೋದು ಫಸ್ಟ್. ಒಂಜಿ ಹೊತ್ತಿನತ್ತ. ಲಾಕ್ ಪೇರಿಚ್ಚ. ಹಾಂ, ಲಾಕ್ ದೆಪ್ಪರತ್ತ. ಹಾಂ ಹಾಂ, ಸಮತ್ತಿಲ್ಲ. ಫಾಸ್ಟ್ ಫಾಸ್ಟ್ ಹೊತ್ತು ಬಿಟ್ರಿಜ್ಜಿ. ಹಾಂ ಹಾಂ. ಉಂಡ. ಹಾಂ, ಕಾಲ್ ಮಾಡ್ಪಿಲ್ಲೆಗೆ. ಹ್ಞೂ. ಹಾಂ. ನಿನ್ನೆ ಮತ್ತೆ ಒಂಜಿನೇ ತೋತು. ಹಾಂ ಹಾಂ, ನೋಡ ರಡ್ಡು ಸಲ ತೇಯಿ ಒಂಜಿ ಬಟಾಣಿ. ಹಾಂ, ಪೋಡು. ಹಾಂ, ಪಕ್ಕಡೆ ಅಂತೀನಿ ಅನ್ನೋದಕ್ಕೆ ಓಲ್ಲ ಮೊಕಲು ಕಲ್ಪಾವು. ನಾನು ಕಾಲು ಅಂತೀನಿ ಮೊಕಲು ಎಂಕ ತೋಜಾದ ಕೊರ್ಪುನೆಂದು. ಪೈನಗಲ್ಪ ದೊಡ್ಡದು ಮೊಬೈಲ್ ತೊಗೊಂದಿಲ್ಲೇರೆ ತುಲೆಗೆ ಬಿ ಕಾಲ್ ಪರ್ಸನ್ ಬಂದೇರಿ ಹೇಳ್ತೀರಿ. ಕಾಲ್ ಮಂದಿರ ಅಮ್ಮ ಗಮ್ಮನ ನಮ್ಮ ಇಡೆಗೆ ಬೈದ ನಮ್ಮ ಅನ್ಬಿಡಿ ಬಸ್ ಬತ್ತೆ ಅಂಡ್ ಮೊಬೈಲ್ ಕಲ್ಪಾತಾಂಡ. ನಾನು ತೋಡೆಲ್ಲ ದುಃಖ ತೊತ್ತೊಂದು ಎಲ್ಲಿರ್ರಿ ಇತ್ತಾರನ ತರೆಕ ನನ್ನ ಒಂದು ಕಲರ್ ಪಾಡ್ಗ ಇಂಡಿಗಾ ಜಲ್ಲಾರಿ ಗೊಂಚಿ ಪಾ ಒಂಜಿ ತಿಂಗಳ ಆಂಡ್ ತೋಜೋಡು ಸ್ಟಾರ್ಟ್ ಬಂದೇರು. ಏನು ತರೆ ಕುಚೋರು ವೈಟ್ ಆತನ ಪಾಟ್ಲಿ ಅಗ್ಲಿಂದು ತುಳಿ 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 ತುಳಿ. ತೊಂದೆಲ್ಲೇರು ಪಿರ ಮರ ತಿರ್ತೋಚುಡು ಮಜ್ಜಂಡ ಪಂಡಿ ಜನ ಚೂರು ಪಡ್ತಾನ ಲಾಕ್ ಮರಪೆನ್ ಈ ತಾನ ತರಕ್ ಪಾಡ್ಕ ಫಸ್ಟ್ ಬಲಿ ಈ ಜನ ನಾನು ಉಂತೆರ ಕುಳ್ಳಿಯರ ಬಿಟ್ಟು ಪಿಕ್ಚರ್ ಯಪ್ಪೋ ನೆರೊಂತೆರ್ ಮುರ ನಮ್ಮಗಲ ಎಬ್ಬೋ ಕಣರ ಪಂಡ ಕಣ ಪಿಕ್ಚರ್ ಇಂಡಿಕ ಜಲ್ ಒಂಜಿ ಕಣರ ಪಿಕ್ಚರ್ ಪೋಣಗ ನಿಕ್ಲೆ ಬೋಡೆ ಪೂರ ಕಣ ಪರ ಎಂಕಣ ಅಂಚೆ ಬಂತೀರ ಜಮ್ಮ ಕಣ ರಡ್ಡು ಪೇಗೆಟ್ ಪಾಡ್ಕ ಬಲಿ ಪಾಡ್ರೆ ಇಂದು ದಾದ ಪಂಡ Indica easy shampoo hair colour no ammonia. ಕಟ್ಕೊಂಡ್ ಕತ್ತರಿ ಅಂತ ಮತ್ತೆ ದೊಸ್ಕಿನ ಅಂಚೊಂದು ಈಸಿ ಮೇಲೆ ಟ್ರಿಪ್ಪುಗ ಟೀಪು ಗಂಡದ ಮನೆ ಮಾನಸಾಗ ಯಪ್ಪ ಯಪ್ಪ ಸಾಕ್ಸ್ ಉಂಡು. ಯಪ್ಪ. ಸಿಲ್ಕ್ ತೋಜಿರಿ ಜೋಕುಲಿ ಕಟ್ಟಿತ್ತು. ಹೌದಾ? ಎರಡು ರೆಡ್ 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 ಕಲರ್ ಉಂಡು ಇತ್ತಿದ್ರೆ ಒಂಜಿ ಕಲರ್ ಇತ್ತಂಡೆ ಮುಂದಲ್ಲ ಬ್ರೌನ್ ಲೆಕ್ಕ ಪೋಯ್ತು. ಹೌದಾ? ಬ್ರೌನ್ ಕಲರ್ ಅಲ್ಲಿ ಬ್ರೌನ್ ಕಲರ್ ಅಡಿಗೆ ಜಾಯಿಟ್ ಟೀಸ್ ಅದೇ ಕಲರ್ ರೆಡ್ ಕಲರ್ ಅದ ಬ್ರೌನ್. ಒಂಜಿ ಚೂರು ವೈಟ್ ಹೇರ್ ಗೊತ್ತಿಲ್ಲ ಪುಜಾಲ. ಕಿರ್ಮುಣು ನಿಕ್ಕಿದಾನೆ ಖಾರ ಪೂರ ಕಿರ್ಮುಣು ಏನು ಇಂಜಿಲ್ಲ ಕೈ ಇಂಜಿಲ್ಲ ಯಾ ಪಾಟ್ಪಲ ಉಂಟು. ಇನ್ನು ಎಲ್ಲ ರಾಜ್ಕುಮಾರಿ ಬೇದಂದೆ ಎಂಬಲ್ ಇಂಡಿಕೆ ಜಲಬಾಣ ತುಲೆ ನೆಕ್ಕಲ ಇಂಡಿಕೆ ಜಲಬಾಣ ಅಂದು ಒಡೆ ಬಾಡೋಣ ಒಲ್ಪ ತಾರೆ ಎಂಬಲ್ ದಾತಂಡೆ ಒಲ್ಪ ಒಲ್ಪ ಐಕ್ ಬಾರಿ ಐಕ್ ಪಾಪ ಕಣ್ಣು ಹೊರ ಬೇಡ ಅನ್ಸುತ್ತೆ ಕಮ್ಮಿ ಆಗ್ತದೆ. ಬಂದು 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 ಅವು ಗುಟ್ಟು ಬೇಡ ಅಂದ ದಾದಾ ನಿಕ್ಕಲ ಬೋಡ. ಅವಳ ರೆಡಿ ಆದ ಬೈದೇನೆ ಬ್ಯೂಟಿ ಪಾರ್ಲರ್ಗೆ ದೊಡ್ಡನ ಕುಚ್ಚಲಿ ಈತುದ್ದ ಬರ ಕಾರಣ ಇಂದಿಕ್ಕೆ ಚಲ್ಲೆ ತಾಯ ಪಂಡ ಅವರ ಕುಚ್ಚಲಿ ಏತಿಲ್ಲಿತ್ತು. ಹಾ ಎಲ್ಲಿ ಕುಚ್ಚಲಿ ಹೆಚ್ಚಂಡು ಚೂರು ಎತ್ತಿಡು ಇತ್ತುದಲ್ಲಿ ಲಾಂಗ್ ಹೇರ್ ಇತ್ತು ಬಾಕಿ ತಕ್ಕ ಪೂರತಲೆ ಅವು ಪಾಡೋಡು ಎಣ್ಣೆ ಪಾಡೋದು ಬೇರೆ ಈಸಿ ಮುಖ ವೈಟ್ ಆಗ್ತದೆ ಪಾಡ. ಇಂಚ ಸ್ಟ್ರೈಟ್ ಉಂಟಲ್ಲಿ ಎದ್ದು ಬೇರೆ ಫ್ರೆಂಡ್. ಅದು ಗುಟ್ಟ ಮಾಡ್ಕೊಳ್ಳಿ ಎರಡು. ಗೊತ್ತಿದ್ದ ಬಣ್ಣಗ ಮುಂಜಿ ನೇ ಈ ರಾಣಿಗೆ ಮೆತ್ತಿಗೆ ಮೋನೆಗೆ ಹಾಕೊಂಡು ಬುಕಿಂಗ್ ಗೊತ್ತಿ. ಅವು ಸೋಪ್ ಬರ್ತಲೇ ಬಾಡಿಯಾ. ಫಸ್ಟ್ ನಿಕ್ಕಲ್ ದಾಯಿ ಏ ನಾನೇಂಡಿಯಾ? ಇಡೀ ಕಪ್ಪಾದ್ರೆ ಮಮ್ಮಿ. ಅಯ್ಯೋ ಉಗುರು ಮುಂದಾದಂಡಿ ಕಿರ್ಮುಡುಪ. ಪಾಂಡೆ ನಿಕ್ಕಲ ಎಂಕ ಪಡೊಂದು ದೊಡ್ಡದ ಉಜ್ಜಾಲ ಮುಲ್ಪ ಪುರಂಡು ಭಯಂಕರ ಬಂಗ ಹಾಪುಡ ನಮ್ಮ ಫೇಸ್ ಯಮನ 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 ಬಾಡಿ ಯಾ ತಂಜೆ ಬಾಡಿ ತಂಜೆ ಅವು ಬದಲಾಯಿಸಿ ನಾನು ತರಕ್ಕೆ ಬಾರ್ದು ಕಪ್ಪ ಕಪ್ಪ ದೊಡ್ಡ ಮೋನೆ ಇಡ್ಲ ದುಡ್ಡು ಕೆಬ್ಬಿ ತುಲಿ ನೀ ಕೆಬ್ಬಿಟ್ಟುಂಡಿ ಕೆಬ್ಬಿಟ್ಟು ತುಲೆ. ಪೋ ಚಾದಿದೆ ಯಾರು ಪೋ. ತಲೆ ಒಂದು ಬತ್ತೇನೆ ತರಕ್ಕೆ ಪುರ ಪಾರ್ದಾಂಡು ನನ್ನ ಟೆನ್ಷನ್ ಇಜ್ಜಿ ದೊಡ್ಡಣ್ಣ ಅಂಚೆ ತಾನು ಚಾಪಾರ ಒಂದಿಲ್ಲ ಅಂಚೆನೆ ಇಲಾಗ ಎಡೆ ಬಂದದ. ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.